ಹಾಯ್ ಹಲೋ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು ಎನ್ನ ಯೂಟ್ಯೂಬ್ ಚಾನಲ್ ಸೂರಿ ಆನ್ಲೈನ್ಗೆ ನಿಗಲಿ ಸುಸ್ವಾಗತ. ಯಾನು ಏನೇ ಆಕ್ಸೆಸ್ 125 ಗಾಡಿದ ಬಗ್ಗೆ ರಿವ್ಯೂ ವಿಡಿಯೋ ಮಂತೊಂದಿಲ್ಲ. ಈ ವಿಡಿಯೋ ಸ್ಪಾನ್ಸರ್ ಮಂತೊಂದಿಲ್ಲ ಸುಜುಕಿ ಪೈಸೇಲ್ಸ್ ಮ್ಯಾಂಗ್ಳೂರ್ ಬಗ್ಗಲು ಬಲೆ ತಗೊಂಡು ಬರ್ಕ ಗಾಡಿ ದಾದ ಸ್ಪೆಷಾಲಿಟಿ ಉಂಟು ಬಗ್ಗೆ ಈ ಗಾಡಿ ನಾಯೇ ಪರ್ಚೇಸ್ ಮಾಡ್ಕೊಡೋದು. ಆಕ್ಸೆಸ್ 125 ದ ಫ್ರಂಟ್ ಲುಕ್ ಬಗ್ಗೆ ನಮ್ಮ ಪಾತಿರ್ನು ಬಂದಂಡ ಆಕ್ಸೆಸ್ 125 ಫ್ರಂಟ್ ಲುಕ್ ಬರ್ತದೆ ಬ್ಲ್ಯಾಕ್ ಶೈನಿಂಗ್ ಬ್ಲ್ಯಾಕ್ ಕೊಡ್ತೀರ ಅಂಚೆನೆ ರೆಟ್ರೋ ಲುಕ್ ಬಾರಿ ಶೋಕ್ ಉಂಟು ಗಾಡಿ ತೂನಗ. ಆ ಗಾಡಿದ ಹೆಡ್ಲೈಟ್ ಬಗ್ಗೆ ಪಾತಿರ್ನ ಈ ಸಲ ಕ್ರೋಮ್ ಹೆಡ್ಲೈಟ್ ಕೊಡ್ತೀರಿ ಗಾಡಿಗೆ. ಅಂಚೆನೆ ನಾರ್ಮಲ್ ರೆಡ್ ಮಿರರ್ಲ ಬರ್ಪುಂಡು ಗಾಡಿ ಅಂಚೆನೆ ತಿರ್ತು ಬತ್ತದ ತೂಪುಂಡು ಬಂದಂಡ ರೆಡ್ ಇಂಡಿಕೇಟರ್ಸ್ಲ ಬರ್ಪುಂಡು ಬೊಕ್ಕ ದಾದೊಂದು ಬಂದಾಗ ಗಾಡಿ ರೆಡ್ ಟೈಪ್ದ ಗಾಡಿ ಬರ್ಪುಂಡು. ಒಂಜಿ ಡಿಸ್ಕ್ ಬ್ರೇಕ್ ಬೊಕ್ಕ ಒಂಜಿ ಡ್ರಮ್ ಬ್ರೇಕ್. ಈ ಗಾಡಿ ಡ್ರಮ್ ಬ್ರೇಕ್ ಏನು ಚಾಯ್ಸ್ ಮಾಡ್ತದೆ. ಸೊ ಡ್ರಮ್ ಬ್ರೇಕ್ ಅಂತ ಇದೆ ನಿಕುಲ್ ಬೋರ್ಡ್ ಡಿಸ್ಕ್ಲ ದೆಪ್ಪುಲಿ ಡ್ರಮ್ಲ ಬರ್ಕೊಂಡು 2 ಟೈಪ್ಸ್ ಬ್ರೇಕ್ ಸಿಸ್ಟಮ್ ಬರ್ಕೊಂಡು. ಈಮೆದ ಬಗ್ಗೆ ಪಾತಿರ್ನಿ ಬಂದ ನಂಗೆ ಸುಜುಕಿ ತಗೊಳ್ಳು ಸ್ಪೆಷಲ್ ಅದು ಡಿಜಿಟಲ್ ಸ್ಪೀಡೋಮೀಟರ್ ಕೊಡ್ತೀರ. ಅಂಚೆನ ನಾರ್ಮಲ್ ಗೇಜ್ ಉಂಟು ನಿಕ್ಲೆಗೆ ಅಂಚೆನ ಸ್ಪೀಡೋಮೀಟರ್ ಉಂಟು ನೆಟ್ಟೆ ಬರ್ತದೆ ನಿಕ್ಲೆಗೆ ಏತ್ ಪೆಟ್ರೋಲ್ ಉಂಟು ಗಾಡಿ ಪಣಕ ಏತ್ ಕಿಲೋಮೀಟರ್ ರನ್ ಆದ್ರೆ ಈ ಗಾಡಿ ಸ್ವಲ್ಪ 30 ಕಿಲೋಮೀಟರ್ ರನ್ ಆದ್ರೆ ಪಣ ಹೊಸ ಗಾಡಿ ಏನು ಹಿಡಿದ ಹತ್ರ ಅಂಚೆನ ನಿಕುಲ್ ಟ್ರಿಪ್ ಮಂತ್ ತೂಪರ್ ಬಂದ ನಿಕ್ಲ ಸರ್ವಿಸ್ ಇಂಡಿಕೇಟರ್ಲ ಬರೋದು ಉಪ್ಪುಂಡು ఒక ಟೋಟಲ್ ರನ್ ಅದನ್ನು ಬಂದಿಲ್ಲ. ಈ ಗಾಡಿ ಸ್ಪೆಷಾಲಿಟಿ ಉಂಟು. ಸೊ ಬಟನ್ದ ಬಗ್ಗೆ ಪಾತಿರ್ನು ಬಂದ ಗಾಡಿ ಸ್ಟಾರ್ಟೆಡ್ ಉಂಟು. ನಿಕ್ಲೆಗೆ ಹೆಡ್ ಲೈಟ್ ಲ್ಯಾಂಪ್ ತೊಟ್ಟಿಗೆ ನಿಕ್ಲೆಗೆ ಡಿಮ್ ಡಿ ಬಟನ್ಲ ಕೊಡ್ತಾರೆ. ನಿಕ್ಲೆಗೆ ಡಿಮ್ ಡಿ ಪಾವನ್ ಉಂಟು. ಅಂಚೆನೆ ಇಂಡಿಕೇಟರ್ ಬಜಾರ್ಲು ಉಂಟು. ಐದಕ್ಕ ಹಾರ್ನ್ ಸ್ವಿಚ್ ಎಲ್ಲ ಮುಲ್ಪ ಬರ್ಕೊಂಡು ಸೆಲ್ಫ್ ಸ್ಟಾರ್ಟ್ ಐದಕ್ಕ ಓವೇ ರೀತಿದ ನಿಖಿಲ ಹೆಡ್ ಲ್ಯಾಂಪ್ನ ಆಫ್ ಮಾಡ್ಕೊಂಚಿನ ಸ್ಟೈಲ್ ಈ ಗಾಡಿ ಡಿಜ್ಜಿ ದಯ ಬಣ್ಣಾಗಿದ್ದ ರೂಲ್ಸ್ ಪ್ರಕಾರ ಆಯ್ತು ಒಂದು ಬರ್ಪುಜಿ ನಿಖಿಲ್ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಪಾಡುವಾರ ಬಂದಾನ ನಿಕ್ಲೆಗೆ ವಾರಂಟಿ ಕ್ಲೈಮ್ ಆಪುಜಿ. ಗಾಡಿದ ಕೀ ಸಿಸ್ಟಮ್ದ ಬಗ್ಗೆ ಪಾತಿರ್ನು ಬಂದಾಂಡ ಕೀನ್ ರೈಟ್ ಸೈಡ್ ಮಂತಾರ ನಿಖಿಲ್ ಗಾಡಿ ಆನ್ ಆಪುಂಡು ಲೆಫ್ಟ್ ಮಂತಾರನ ಗಾಡಿ ಆಫ್ ಆಪುಂಡು ಅಂಚೆನೆ ಲೆಫ್ಟ್ ಸೈಡ್ ನನ್ನ ಚೂರು ಟೈಟ್ ಮಂತಾರ ಬಂದಾಂಡ ಗಾಡಿದ ಸೀಟ್ ಓಪನ್ ಆಪುಂಡು. ಲಾರ್ಜ್ ಸ್ಪೇಸ್ ಕೊಡ್ತೇವೆ ಸೀಟ್ದ ನೆಕ್ ಮುಲ್ಪ ನಿಖಲು ಒಂಜಿ ನಾರ್ಮಲ್ ಹೆಲ್ಮೆಟ್ ಅನ್ನು ದೀವಲಿ ಅಂಚೆ ನಿಖಲ್ನ ಫಸ್ಟ್ ಏಡ್ ಕಿಟ್ ಅದಪ್ಪು ಐದಕ್ಕ ಆಕ್ಸೆಸರೀಸ್ ಅದು ಎತ್ತನ ದೀವಲಿ ಐದಕ್ಕ 5.6 ಲೀಟರ್ ಇದ್ದ ಕೆಪಾಸಿಟಿದ ಫ್ಯೂಲ್ ಟ್ಯಾಂಕ್ ಮುಲ್ಪೊಂಡು ಮಲ್ಲ ಒಂದು ಅಂಚೆನೆ ನಿಖಲು ಗಾಡಿನ ಹ್ಯಾಂಡ್ ಲಾಕ್ ಮಂತದ್ದು ಹ್ಯಾಂಡ್ ಲಾಕ್ ದೆತ್ತಿನ ಬಗ್ಗೆ ನಿಮಗೆ ಸೇಫ್ಟಿ ಒಂಜಿ ಮೆಜರ್ಗೋಸ್ಕರ ಗಾಡಿ ಡೀಸೆಲ್ ಒಂಜಿ 1 ಟಚ್ ಬಟನ್ ಬಂದು ಕೊಡ್ತೀರ. ಆ ಬಟನ್ ಮಂತಿನ ಬೆಟ್ಟಿಗೆ ಈಗ ಲಾಕ್ ಬಟನ್ ಕಂಪ್ಲೀಟ್ಲಿ ಕ್ಲೋಸ್ ಆಪುಂಡು. ಏರ್ಲ ನೆಕ್ ಕೀನ್ ಪಾರ್ದು ಗಾಡಿನ ಓಪನ್ ಮಾಡ್ಪಾರೆ ಅವು ಒಂಜಿ ಈ ಗಾಡಿದ ಸ್ಪೆಷಾಲಿಟಿ. ಅಂಚೆನ ರೀ ಓಪನ್ ಮಾಡ್ಬೋಡ ನಿಕ್ಕುಲೇ ಬರೋಡು ನಿಖಿಲ್ನ ಗಾಡಿದ ಪಿರಿಯಡ್ ಒಂಜಿ ಹುಕ್ಕು ಕೊಡ್ತೇರು. ಅವೇನು ಗಾಡಿಗೆ ನೆಕ್ ದಿಕ್ಕದು ಇಂಚ ತಿರ್ಗಂಡ ಮಾತ್ರ ನಿಖಿನ ಕೀ ಓಪನ್ ಆಪುಂಡು. ಅಂಚೆನೆ ಚಾರ್ಜರ್ ಪಾಯಿಂಟ್ ಬಗ್ಗೆ ಪಾತಿರು ಬಂದ ಗಾಡಿ ಹಿಡಿತೆ ಔಟ್ಪುಟ್ ಉಂಟು ಪಣ ಗಾಡಿದ ಬಿದೈಡೆ ನಿಕ್ಲೆಗೆ ಚಾರ್ಜರ್ ಕೆಪಾಸಿಟಿ ಕೊಡ್ತೇವೆ. ಗಾಡಿದ ಮೊಬೈಲ್ ಮುಲ್ಪ ಚಾರ್ಜ್ ಮಾಡ್ಕೊಳ್ಳಿ ಇದನ್ನ ವಾಟರ್ ಬಾಟಲ್ ದೀವಲ್ಲಿ ಆತ ಕೆಪಾಸಿಟಿ ಕೊಡ್ತೇವೆ. ಸೊ ತೂಲೆ ನಿಖಲ್ ಮೊಬೈಲ್ ಮುಲ್ಪ ದಿಯಾರ ಬಂದ ಚಾರ್ಜರ್ ಸಾಕೆಟ್ ಮುಲ್ಪ ಕೊಡ್ತೇವೆ. ಇದು ಸಾಕೆಟ್ ದಿಕ್ಕದಿಜಿ ನಿಕ್ಲೆ ಬೋಡಾಣ ತಿಕ್ಕವನಲ್ಲಿ ಸ್ಪೇಸ್ ಬಗ್ಗೆ ಪಾತಿರು ಬಂದ ನಿಕ್ಲೆಗೆ ಎಡ್ಡ ಸ್ಪೇಸ್ ಕೊಡ್ತೇವೆ. ಓವೇ ಐಟಮ್ಲ ಪತ್ತೊಂದು ಪೋವಲಿ ಓಡೆಗೆ ಪೋವರ್ ನಂಗೆ ಕಾರ್ ದಿಯಾರ ಮುಲ್ಪ ಸ್ಪೇಸ್ ಕೊಡ್ತೇವೆ. ಅಂಚನೆ ಹೆಲ್ಮೆಟ್ ದೀಪರ್ನ ಒಂಜಿ ನಾರ್ಮಲ್ ಹೆಲ್ಮೆಟ್ ದೀಪನ ಕೆಪಾಸಿಟಿ ಮುಲ್ಪ ಉಂಟು. ಅಂಚನೆ ಹುಕ್ ಸಿಸ್ಟಮ್ ಉಂಟು ನಿಗ್ಲೆಗೆ ಓವೇ ಐಟಮ್ ಗಾಡಿ ಇದು ಕನಪರ್ ಬಂದನ ನಾರ್ಮಲ್ ಹುಕ್ ಬರ್ತದೆ ಮೂಲ್ ಬರ್ಕೊಂಡು ಹೊಸತ್ತದು ಅಂಚನೆ ಕುಡೊಂಜಿ ಹುಕ್ ನಿಗ್ಲೆಗೆ ಆಲ್ರೆಡಿ ಮಾತ ಗಾಡಿ ಹುಕ್ಕು ನನಗೆ. ಸೊ ರೆಡ್ ಹುಕ್ ಸಿಸ್ಟಮ್ ಈ ಗಾಡಿ ಉಂಟು. ಅಂಚನೆ ಗಾಡಿದ ಫ್ರಂಟ್ ದ ಸಸ್ಪೆನ್ಷನ್ಸ್ ಬಗ್ಗೆ ಪಾತಿರ್ನು ಬಂದ ಫ್ರಂಟ್ಗೆ ಟೆಲಿಸ್ಕೋಪಿಕ್ ಸಸ್ಪೆನ್ಷನ್ಸ್ ಉಂಟು. ಅಂಚನೆ ಬ್ಯಾಕ್ ಅಂಡ ರೇರ್ ಸಸ್ಪೆನ್ಷನ್ಸ್ ಬರ್ತದೆ. ಸ್ವಿಮ್ಮಿಂಗ್ ಆರ್ಮ್ ಒಂದು ಬರ್ಕೊಂಡು ಟೈರ್ ನಿಗ್ಲೆಗೆ ಫ್ರಂಟ್ಗೆ ಟ್ಯೂಬ್ಲೆಸ್ ಟೈರ್ ಬರ್ಕೊಂಡು ಬ್ಯಾಕ್ ಸೈಡ್ ಟ್ಯೂಬ್ಲೆಸ್ ಟೈರ್ ಬರ್ಕೊಂಡು ಬೊಕ್ಕ ನಿಗ್ಲೆಗೆ ಒಂದು ನಾರ್ಮಲ್ ಅದನ್ನು ಕಾಂಬಿ ಬ್ರೇಕ್ ಬಗ್ಗೆ ಬಂದ್ಕೊಂಡು ಬಂದ ನಿಗ್ಲೆಗೆ ಬ್ಯಾಕ್ ಸೈಡ್ ಒಂಜಿ ಬ್ರೇಕ್ ಪಾಡ್ನ ಬೆಟ್ಟಿಗೆ ಫ್ರಂಟ್ ಬ್ಯಾಕ್ ರಡ್ಲ ಒಟ್ಟಿಗೆ ಆಕ್ಸೆಸ್ 125 ದ ಸೈಲೆನ್ಸರ್ ಬಗ್ಗೆ ಪಾತಿರ್ನು ಎಂದು ಬಂದ ಕ್ರೋಮ್ ಮಫ್ಲರ್ ದೊಟ್ಟಿಗೆ ಕವರ್ ಬಾರಿ ಎಡ್ಡ ಲುಕ್ ಉಂಡು ಸೈಲೆನ್ಸರ್. ಅಂಚೆನೆ ನಮ್ಮ ಟೈಲ್ ದ ಬಗ್ಗೆ ಪಾತಿರ್ನ ಸ್ಟೈಲಿಶ್ ಟೈಲ್ ಲ್ಯಾಂಪ್ ಈ ಸಲ ಗಾಡಿ ಉಂಟು ನಿಖಲು ತೂವನಲ್ಲಿ. ಅಂಚನೆ ನಟ್ ಟೈಪ್ ಸ್ಟ್ಯಾಂಡಲ್ ಬರ್ಕೊಂಡು ಒಂದು ಬರ್ತದೆ ಸೈಡ್ ಸ್ಟ್ಯಾಂಡ್ ಕೂಡ ಒಂದು ಬರ್ತದೆ ಮೇನ್ ಸ್ಟ್ಯಾಂಡ್ ನಿಖಲು ಮಸ್ತ್ ಟೈಮ್ ಪಾರ್ಕ್ ಮಾಡ್ಕೊಂಡು ಬಂದಿದ್ರೆ ಮೇನ್ ಸ್ಟ್ಯಾಂಡ್ ಯೂಸ್ ಮಾಡ್ಕೊಳ್ಳಿ. ಇದು ನಾರ್ಮಲ್ ಆದ ಸೈಡ್ ಸ್ಟ್ಯಾಂಡ್ ಮಾಡ್ಕೊಳ್ಳಿ. ಸೊ ನಿಮಗೆ ಕಿಕ್ಕರ್ನ ಬರ್ತದೆ ಲೆಫ್ಟ್ ಸೈಡ್ ಕಿಕ್ಕರ್ ಮಾಡ್ಕೊಳ್ಳಿ. ಗಾಡಿ
ಸ್ಟಾರ್ಟ್ ಮಾಡ್ಕೊಳಕ್ಕೆ ರನ್ನಿಂಗ್ ಮಾಡ್ಬೋದು. ಒಂಜಿ ಬಂದು ನಿಮಗೆ ಸೆಲ್ಫ್ ಸ್ಟಾರ್ಟ್, ಒಂಜಿ ಬಂದು ನಾರ್ಮಲ್ ಆಗಿ ಸಿಂಗಲ್ ಕಿಕ್ಕಡಿ ಗಾಡಿ ಸ್ಟಾರ್ಟ್ ಆಗ್ಬೋದು. ಇದು ಮೂರು ಟೂವಲ್ಲಿ ಸ್ಪೆಷಲ್ ದಾದ ನಿಕ್ಲೆಗೆ ಯಾನ್ ಶೇರ್ ಮಾಡ್ಕೊಡೊಂದು ಬಂದನ ಯಾನ್ ಗಾಡಿ ದತ್ತಿ ನಡೆದ ಬಗ್ಗೆ ಇಲ್ಲದಾಗ್ಲೇ ಒಂದು ಯಾನ ಟೆಸ್ಟ್ ರೈಡ್ಗೆ ಪೋನಾಗ ಏರು ನಿಕ್ಲ ಪಿರೋ ಸೈಡ್ ಕುಲ್ದುಪ್ಪೇರು ಅಕ್ಕಳು ಕುಲ್ದೇರ ಇಜ್ಜ ಪನ್ಪಿನ ನಿಕ್ಲೆಗೆ ಫೀಲ್ ಆಪುಜಿ ದಯಪಣ್ಣ ನಿಕ್ಲೆಗೆ ಗಾಡಿ ಜಗ್ಗುಜಿ ಓವೇರಿಗೆ ತಂದು ಆಪುಜಿ ಎಡ್ಡೆ ಪಿಕಪ್ ಉಂಡು. ಹಾಯ್ ಫ್ರೆಂಡ್ಸ್, ಈತ ಬರ್ತ ನಿಕಲು ಆಕ್ಸೆಸ್ 125 ದ ರಿವ್ಯೂ ಎನ್ನ ಚಾನಲ್ ನಿಕಲು ದೂಯರು ದಾನೆಪ್ಪ ಎಂದು ಬಜಿ ಗಾಡಿದ ಪಾಸಿಟಿವ್ ವಿಷಯನೇ ಪನ್ನೊಂದು ದಾನೆ ನೆಗೆಟಿವ್ ಬಗ್ಗೆ ದಾನೆ ಪನ್ನೊಂದಿದ್ದೆ ಅಂತ ಬಂದರೆ ಗಾಡಿಯಿಂದ ಬನ್ನಿ ಬೊಕ್ಕ ಗಾಡಿ ನೆಗೆಟಿವ್ ಪನ್ಪಿನ 1% ಆನಲ್ಲ ಉಪ್ಪುಂಡು. ಬಟ್ ಯಾನು ಈ ಗಾಡಿದ ರಿವ್ಯೂ ವಿಡಿಯೋ ದಾಯಮಂತೊಂದಿಲ್ಲ ಪಂಪಿನ ಉದ್ದೇಶ ಅದಾದಂದು ಪನ್ನ 20-25,000 ರೇಂಜ್ ಇದೆ ಒಂದು ಎಡ್ಡೆ ಗಾಡಿ ಪನ್ನಂಡ ಎಡ್ಡೆ ಪಿಕಪ್ ಬರೋಡು ಎಡ್ಡೆ ಮೈಲೇಜ್ ತಿಕ್ಕೋಡು ಒಂದು ಬಂದಿದ್ದರಿಂದ ಆಕ್ಸೆಸ್ 125 ಈಸ್ ದ ಬೆಸ್ಟ್ ಚಾಯ್ಸ್. ಎನ್ನ ಈ ವಿಡಿಯೋದ ಏನಾದ ಬಕ್ಕ ನಿಕ್ಲೆಗೆ ಆಕ್ಸೆಸ್ 125 ಗಾಡಿ ದೆಪ್ಪೋಡು ಬಂದಿನ ಆಸೆ ಆದಿತ್ತನ್ನು ಬಂದಾನ ಒಂದೇನು ಓಲ್ ದೆಪ್ಪುನಿ ಈ ಗಾಡಿ ಒಲ್ಪ ದಿಕ್ಕು ಏನುವರು ಬಂದಾಂಡ ನಮ್ಮ ಕುಡ್ಲದ ಪಾಂಡೇಶ್ವರ ಆಕ್ಸೆಸ್ ಪನ್ನನ ಪೈ ಸೇಲ್ಸ್ ಸುಜುಕಿದ ಒನ್ ಆಫ್ ದ ಬೆಸ್ಟ್ ಸೇಲರ್ ನಗನ ಶೋರೂಮ್ ಪಾಂಡೇಶ್ವರ ಉಂಡು ಅಂಚೆನ ನಿಕುಲು MG ರೋಡ್ ಕೈತಲ್ ಬರ್ಬರ್ ಬಂದಾಂಡ ಕುಡ್ಲದ ಚಿಲಂಬಿಡು ಒಕ್ಕನ ಕುಡಂಜಿ ಸೆಕೆಂಡ್ ಶೋರೂಮ್ ಉಂಟು ನಿಕುಲು ಅವೆಲ್ಲ ಪರ್ಚೇಸ್ ಮಾಡ್ಬೋದು. ಒಕ್ಕ ಆಕ್ಸೆಸ್ ದ ಒಂದು ಸ್ಪೆಷಾಲಿಟಿ ಇದಾದ ಬಂದಾಗ ಈ ಗಾಡಿ ನಿಕುಲು ಫುಲ್ ಕ್ಯಾಶ್ ದ ಮುಖಾಂತರ ಪರ್ಚೇಸ್ ಮಾಡ್ಬಾರ್ ಬಂದಾನ ಆಕ್ಸೆಸ್ ಸುಜುಕಿದ ಒಂದು ಸ್ಪೆಷಲ್ ಆಫರ್ ಕೊಡ್ತೀವಿ ಪನ್ನಾಗ ನಿಕುಲು ಫುಲ್ ಕ್ಯಾಶ್ ಥ್ರೂ ಪೇಮೆಂಟ್ ಪವರ್ ಬಂದ ನಿಕ್ಲಿಗೆ 4,500 ರೂಪಾಯಿ ರಿಟರ್ನ್ ಬರ್ಬೋದು. 1,000 ರೂಪಾಯಿದ ಕ್ಯಾಶ್ ಬ್ಯಾಕ್ ಪೇಟಿಎಮ್ಗೆ ಬರ್ಬೋದು. ಅಂಚೆ ನೀವು 1,000 ರೂಪಾಯಿ ಮೂಜಿ ವೌಚರ್ ಬರ್ಬೋದು. ಸೊ ನಿಕ್ಲಿಗೆ ಗಾಡಿಡು ಫುಲ್ ಕ್ಯಾಶ್ ಬರ್ಬಾರ್ ಬಂದ 4,500 ರೂಪಾಯಿ ಕಡಿಮೆ ಅದಕ್ಕೆ ಒಂದು. ಸೊ ನಿಕ್ಲು ಆಕ್ಸೆಸ್ ಎಪ್ಪುವರ್ ಬಂದಾಂಡ ಪೈಸೆಲ್ಸ್ ಸುಜುಕಿ ಪೈಸೆಲ್ಸ್ ಓಲೆ ಗಾಡಿನ ಟೆಸ್ಟ್ ಡ್ರೈವ್ ಅನ್ಕುಲೆ ಗಾಡಿ ದೂರ ನಿಕ್ಲೆ ಗೊತ್ತಾಪುಡು. ಸೊ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮಾಡ್ಕೊಲೆ, ಸಬ್ಸ್ಕ್ರೈಬ್ ಮಾಡ್ಕೊಲೆ, ಅಂಚೆನೆ ಶೇರ್ ಮಾಡ್ಕೊಲೆ. Thank you so much.